ಹೇ ಗಾಯ್ಸ್ ನಮಸ್ತೆ. ಇನಿ ಯಾನು ಮಧ್ಯಾಹ್ನನೇ ವಿಡಿಯೋ ಸ್ಟಾರ್ಟ್ ಮಂತೊಂದಲೆ ತೈಪಣ್ಣ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ಎಂಕ್ ಒಂದು DM ಅಂತೊಂದುಲ್ಲೇರು ಮೇಡಮ್ ಎಂಕ್ಲೆ ಕಣ್ಣ ದೃಷ್ಟಿ ಇತ್ತಿನ ಇಂಚ ಗೊತ್ತಾಪನ್ ಬಣ್ಣದು ಸೊ ಯಾನ ಐಕಿನಿ ರೆಮಿಡಿ ಪತ್ತೊಂದು ಬೈದ್ಯಾನ ತುಲೆ ಒಂದೊಂಜಿ ಲಿಂಬೆ ಪುಳಿ ಓಕೆ ಒಂಜಿ ಸಲ ಕ್ಲಾಕ್ ವೈಸ್ ಮನ್ಪೋಡು ಐಡ್ದಕ ಆಜಿ ಸಲ ಆ್ಯಂಟಿ ಕ್ಲಾಕ್ ವೈಸ್ ಉಲ್ಟಾ ಆಜಿ ಸಲ ಇಂಚ ಮಂತದು ಐಡ್ದಕ ನೆಟ್ ಹಿಡ್ದು ಪತ್ತದು ಐಡ್ದಕ ನೆಟ್ ಹಿಡ್ದು ಪತ್ತದು ಐಡ್ದಕ ರಡ್ಡು ಕಾರ್ದ ಒಂದು ಉಂಡತ ಅಲ್ಪ ಒಂದು ಮಂತದು ರಡ್ಡು ಪಾದಗಳ ಟಚ್ ಮಂತದು ಇಂಚ ಮೂಜಿ ಸಲ ಇಂಚ ಮಂತದು ಅದಕ್ಕೆ ಇಂಚ ಮೂಜಿ ಸಲ ಸ್ಪೀಟ್ ಮನ್ಪಡೆ ಉಬ್ಬಿಯೋಡು ಐಡ್ದಕ ಗ್ಯಾಸ್ದ ಸ್ಟವ್ ಮಿತ್ತು ಇಂಚ ದೀದು ಬಿಡ್ಲೆ ದಿಕ್ಕೆಳ್ಳು ತೂ ಮನ್ಪುಣ್ಣ ಐತ ಮಿತ್ತಲ ಇಂಚ ದೀದು ಬಿಡಲಿ ನೇನು ಇಂಚ ದೀದು ಬಿಡ್ಲೆ ಸಪೋಸ್ ಒಂಜಿ ವೇಳೆ ನಿಕ್ಲೆ ಕಣ್ಣ ದೃಷ್ಟಿ ಇತ್ತು ನಾನು ಒಂದು ಈ ಒಂಜಿ ದೀತಿನ ಲಿಂಬೆ ಪುಳಿ ಟಪ್ಪ ಅಂದು ಪುಡಾಂಡು ಓಕೆ ಇಜ್ಜಿನಾಂಡ ಅವು ಫುಲ್ಲು ಕಪ್ಪಾದು ಪೋಪುಂಡು ದಾಲಾಪುಜಿ ಅಂಚೆನೆ ಕಪ್ಪಾದು ಪೋಪುಂಡು.